ಪದ್ಮಶ್ರೀ ಪುರಸ್ಕಾರದ ತೊನೆರೆ ಅಕ್ಷರ ಸಂತೆರು ಹರೇಕಳ ಹಾಜ ಬೆರೆಗ್ ದಿಲ್ ಇರ್ದು ಲೆಪ್ಪು ತುಳುನಾಡು ಪುಗರ್ತಿ ಪಡೆಯಿನ ಅಕ್ಷರ ಸಂತೆರ್ ಹರೇಕಳ ಹಾಜಬ್ಬ ಮೇರೆಗ್ ಈ ಸರ್ತಿದ ಪದ್ಮಶ್ರೀ ಪುರಸ್ಕಾರದ ಮಾನದಿಗ ಪಡೆವೆರೆ ದಿಲ್ಲಿದ ರಾಷ್ಟ್ರಪತಿ ಭವನರ್ದು ಲೆಪ್ಪು ಬೈದಂಡು ಕುಡ್ಲದ ಸ್ಟೇಟ್ ಬ್ಯಾಂಕ್ ಸರ್ಕಲ್ಡ್ ಚಿತ್ತುಪುಳಿ ಮಾರೊಂದಿತ್ತಿನ ಹಾಜಬ್ಬ ಮೇರ್ ಬಡವೇರ್ನ ಜೋಕುಲೆಗ್ ಬೋಡಾದ್ ಒಂಜಿ ಸ್ವಂತ ಶಾಲೆನು ಊರ್ಡು ಮಲ್ತೆರ್ ಸಾರತೋರ್ಮನುತ್ತ ಸೊನ್ಪತೋರ್ಮಡ್ ಹರೇಕಳ್ಳಡ್ ದಕ್ಷಿಣ ಕನ್ನಡ ಕಿರಿಯ ಪ್ರಾಥಮಿಕ ಶಾಲೆನು ಮಲ್ತದ್ ಆಯ್ಬೊಕ್ಕ ದಾನಿಲೆನ ಪಣವುದ ಸಹಕಾರಡ್ ಹೈಸ್ಕೂಲುನ್ಲ ಮಲ್ತೆರ್ ಸ್ವಂತ ಇಲ್ಲಗಿಜ್ಜಂದೆ ಸರಿಯಾದ ಕಲ್ಪರೆ ಆವಂದೆ ಕುಡ್ಲದ ಮಾರ್ಗದ ಬರಿಟ್ ಚಿತ್ತುಪುಳಿ ಬ್ಯಾರನ್ನು ಮಲ್ತೊಂದು ಆರ್ನ ಜೀವನನು ದುಂಬುಕೊನು ಹೊಂದಿತ್ತೆರು ಮಸ್ತ್ ಸಮಯನ ಚಿತ್ತುಪುಲಿ ಮಾರುನ ಬ್ಯಾರಗ್ ದೀದ್ ಐಟ್ ಬತ್ತಿನ ಕಾಸಡ್ ಶಾಲೆನ ಮಲ್ತೆರ್ ಒಂಜಿ ಸರ್ಕಾರ ಮಲ್ತೊಂದು ಇಪ್ಪುನ ಮಾತಾ ಬೆಲೆನ್ ಹಾಜಬ್ಬಿರು ಚಿತ್ತುಪುಳಿ ಮಾರದು ಮಲ್ತೊಂದಿತ್ತಿನೇನು ತೂದು ಮಸ್ತ್ ಸಂಘಟನೆಲು ಅರೆನು ಗುರ್ತಿಸಾದ್ ಮಾನಾದಿಗೆನು ಮಲ್ತದೇರ್ ಮೇರ್ನ ಸಾಧನೆ ಅಂಚನೆ ಸಮಾಜ ಸೇವೆಯನ್ನು ಗುರುತಿಸಾದ 1 ನವೆಂಬರ್ ಎಡಮಗ ದಿಲ್ಲಿಡ್ ರಾಷ್ಟ್ರಪತಿ ರಾಮನಾಥ್ ಕೋವಿಂದ್ ಮೇರ್ನ ಕೈಟ್ ಹರೇಕಳ ಹಾಜಬೇರ್ ಪದ್ಮಶ್ರೀ ಪ್ರಶಸ್ತಿನಿಗೆ ತೊಂದ್ರೆ ಉಲ್ಲೇರ್ ಕರಿನ ವರ್ಷನೆ ಪ್ರಕಟ ಆಯಿನ ಈ ಪ್ರಶಸ್ತಿ ಕೊರೋನಾ ಕಾರಣದವರ ಕೊರಿಯರ್ ಆಯ್ಜಿ ಇತ್ತೆ ಕೊರೋನಾ ಸೀಕ್ ಕಮ್ಮಿಯಾದಿತ್ತದ ನವೆಂಬರ್ ಎಡಮಗ ದಿಲ್ಲಿದ ರಾಷ್ಟ್ರಪತಿ ಭವನಡ್ ರಾಷ್ಟ್ರಪತಿಲರ್ದ ಪ್ರಶಸ್ತಿ ಮಾನಾದಿಗೆಗೆ ನೆರವುಲ್ಲೆರ್ ಒಂದು ನಮ್ಮ ತುಳುನಾಡದ ಹರೇಕಳ ಹಾಜ ಬೆರೆಗ್ ಸಂದಿನ ಪೆರ್ಮೆದ ಮಾನಾದಿಗೆ.